Hi friends, welcome to the channel Swapri Vlogs. ಇನಿ ಅಂತ ಒರಟು ವ್ಲಾಗ್ ಮಂತೊಂದುಲ್ಲೆ ಯಾನಿ ಗುಜ್ಜೆ ಕಚ್ಪು ಗುಜ್ಜೆತ್ ಪಚ್ಚಿಲ್ ಪಲಕದ ಪಚ್ಚಿಲ್ ಕಚ್ಪು ಮಲ್ತೆ ಅವನ್ ಎಂಚ ಮಲ್ತೆ ಪಂದ್ ನಿಕ್ಲೆನೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ಪೊರೆಲ ದುಂಬು ನಿಕ್ಲು ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂವೊಂದುಲ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಇಂತ ವಿಡಿಯೋ ಇಷ್ಟನ ಲೈಕ್ ಮನ್ಪುಲೆ ನಿಕ್ಲು ಅನಿಸಿಕೆನ್ ಕಮೆಂಟ್ ಮೂಲಕ ತಿಳಿಸಲೆ ಬಲೆ ತೂಕ ಎಂಚ ಮಲ್ತೆ ಅನ್ ಪಚ್ಚಿಲ್ ಕಚ್ಪು ಸಿಗುತ್ತದ ದೀವನದ ನಮಕ್ ಆ ಸೈಜ್ ಬೋಡು ಕಜಿಪುಗು ಆ ಸೈಜ್ ಕ್ಲೀನ್ ಮಾಡ್ಕೊಂಡು ದೀವಣ್ಣ. We can hide it so hard not to find it. ಬೇಗ ಬೇಯ್ಕೊಂಡು ಅಂತ ಎರಗಿಯನ್ನು ಮಸಾಲೆ ಅರೆ ಒಂಜಿ ಗಡಿದೆ ತೊಂದೆ ಮತ್ತು ಒಂಜಿ 10 ಗಂಟೆ ಮುಂಚೆ ಬೊಕ್ಕ 4 ಉರ್ದ ಮುಂಚೆ ಬೊಕ್ಕ ನೀರುಳ್ಳಿ ಒಂಜಿ ಫುಲ್ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ ಪತ್ತಸದು ಮಸಾಲೆಗೆ ಅನು ಮುಂಚೆ ಅವೆನ್ ಪೂರ ಮಿಕ್ಸ್ ಜಾರಿಗೆ ಪಾಡೊಂದು ಓಕೆ ಜೀರಿಗೆ ಪಾಡೊಂದಿಲ್ಲ ಅದಕ್ಕೆ ಒಂಚೂರು 1/4 ಟೀ ಸ್ಪೂನ್ ಅತಿ ಜೀರಿಗೆ ಮತ್ತು ಕೊತ್ತಂಬರಿ ಕೊತ್ತಂಬರಿ ಒಂಜಿ 2.5 ಸ್ಪೂನ್ ಪಾಡುವೆ ಅನ್ನು ಕೊತ್ತಂಬರಿ ಜಾಸ್ತಿ ಅನ್ನದಾಲ ಮಲ್ಲ ಪ್ರಾಬ್ಲಮ್ ಆಪುಚತೆ ಅಂಚೆ ಕೊಂಚ ಪುಳಿ ಒಂಚೂರು ಪುಳಿ ಉಂಡು ಅರಿಶಿನ ಚಿಟಿಕೆದಾದ ಅರಶಿನ ಪಾಡುವೆ ಓಕೆ ಮಸಾಲೆ ಪಾಡ್ದು ಸೋಪ್ ಮಿಕ್ಸ್ ಮಲ್ತೊಂದು ಕೊಂಚ ಒಗ್ಗರಣೆ ಪಾಡು ನಾನು ಏನು ಮುಲ್ಪ ಒಗ್ಗರಣೆಗೆ ಸಾಸಿವೆ ಇಂಗು ಬೊಕ್ಕ ಬೆಳ್ಳುಳ್ಳಿ ಕರಿಬೇವು ಪಾತು ಪಾಡ್ದು ಒಂಚೂರು ಒಗ್ಗರಣೆ ಪಾಡ್ನೆ ಅದನ್ನೆಲ್ಲ ನಮ್ಮ ಕಚ್ಚಿಲ್ಲ ಕಜ್ಜು ರೆಡಿ.